ಹಲೋ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರು ಪೂರ ಸೌಖ್ಯ ಎನ್ನುವೆ ಅಂಚನೆ ಯಾನು ಹುಷಾರುಳ್ಳೆ. ಇನ್ನು ಏನು ಮಾರ್ನಿಂಗ್ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ದಾಯಿ ಪಂಡ ಇನ್ನಿತ್ತ ವ್ಲಾಗ್ ಎನ್ನ ಡೈಲಿ ರುಟೀನ್ ಮುಲ್ಪ ಎಂಚ ಒಪ್ಪೊಂದು ನಿಕ್ಲೊಟ್ಟು ಶೇರ್ ಮನ್ಪೊಡುಂದುಲ್ಲೆ. ಇತ್ತೆ ಟೈಮ್ 5:45 ಆವೊಂದು ಬತ್ತುಂಡು ಪಂಡ ಯಾನ್ 5:30 ಲಕ್ಕದು ಮೊನ್ನೆ ಪೂರ ದೆಕ್ಕದು ಬೊಕ್ಕ ವೀಡಿಯೋ ಸ್ಟಾರ್ಟ್ ಮಂತದೆ. ದಾಯಿ ಪಂಡ ಮಗಳಿನ ಸ್ಕೂಲ್ ಬುಡ್ರ ಪಾರುಂಡು ಅಂಚ ಬೇಗ ಲಕ್ಕುವೆ ಯಾನ್ ಫಸ್ಟ್ಗೆ ಬೊಕ್ಕ ಮಗಳೇನು ಲಕ್ಕವೆ. ಒಲ್ಪ ಲಕ್ಕದು ಬ್ರೇಕ್ಫಾಸ್ಟ್ ಪೂರ ದಾಲ ರೆಡಿ ಮನ್ಪುಜಿ. ಜಸ್ಟ್ ಒಂಜಿ ಗ್ಲಾಸ್ ನೀರು ಪರತು ಪೋಪುಣ ಬೊಕ್ಕ ಅಲೆನ್ ಪೋತು ಸ್ಕೂಲ್ಗೆ ಬುಡುದು ಬತ್ತಿ ಬೊಕ್ಕ ತಿಂಡಿ ಪೂರ ಯಾನ್ ಮನ್ಪುಣ. ನಾಳೆಗೆ ಸ್ಕೂಲ್ಗೆ ಒಂಜಿ ಬ್ಲಾಂಕೆಟ್ ಕೊರಡು ವೀಕ್ಲಿ ಮಂಡೇ ಕೊರ್ನ ನಮಕ್ ಫ್ರೈಡೇ ವಾಪಸ್ ರಿಟರ್ನ್ ಕೊರ್ಪೇರು ವಾಶ್ಗಂದು ಫ್ರೈಡೇಗೆ. ಬಿಕಾಸ್ ಅಲ್ಲಿ ಒಣಸ್ಮಾಂತದ ಪದ್ರಾಡ ಇಕ್ಕನವರ ಜೆಪ್ಪೋಯ್ರು ಐಕ್ ಒಂಜಿ ಬಾಟಲ್ ಬೆಚ್ಚ ನೀರು ಕೊರ್ಪೆ ಅಲ್ಲಿ ಸ್ಕೂಲ್ಡೆ ಕೊರ್ಪೇರು ಅಲ್ಲಿಗೆ ಬೆಚ್ಚ ನೀರು ಪೂರ ಆಂಡಲೆ ಏನೊಂಜಿ ಬೆಚ್ಚ ಬಂತು ಕೊರ್ಪೆ ಒಂಜಿ ಬೊಕ್ಕ ದಾಲೇಜ್ ಒಂಜಿ ಬ್ಯಾಗ್ ಡೈರಿಲ ಒಂಜಿ ಟವಲ್ ಮಾತ್ರ ದಿಯರ್ ಇಪ್ಪುಂಡು ಬ್ಯಾಗ್ ಪಂಡ ದಾಲ ಬುಕ್ಸ್ ಪೂರ ಪತ ಬಾರ ಇಜ್ಜಿದ ಪಂಡ ಎಂಕ್ಲು ಅಡ್ಮಿಷನ್ ಆನಾನೆ ಪೂರ ಬುಕ್ಸ್ ಬೊಕ್ಕ ಕಲರ್ ಪೆನ್ಸಿಲ್ ಅವು ಪೂರ ಎಂಕ್ಲು ಫಸ್ಟಿಗೆ ಕೊರುದಿಪ್ಪ ಅಂಚ ಅವು ಲಾಸ್ಟ್ಗೆ ಇಯರ್ ಎಂಡ್ ಆನಾಗಲು ಕೊರ್ಪಿರ ಆತೆ ಬೊಕ್ಕ ಡೈಲಿ ದಾಲ ಪತ ಬಾರಿಜ್ಜಿ ಲಕ್ಕದ ಜಲ ನಾನು ಲಕ್ಕ ಓಡಲೇನು ನಾನು ಸ್ಕೂಲ್ ಪಾರೊಂಡಿನಿ ಕೋಟೆ ಸ್ಕೂಲ್ ಪೋತು ಜಲ ಅಂಚ ಬಾಬು ಲಕ್ಲಿ ಮಗ ಸ್ಕೂಲ್ ಪಾರೊಂಡು ಲಕ್ಲಿ ಬಾಬಾ ಕೆನೆ ಆಫ್ ಗುಡ್ ಮಾರ್ನಿಂಗ್ ಪಲ್ಲಿ ಬೊಲ್ಪ ಒಂಜಿ ಆ್ಯಪಲ್ ಕೊರ್ಪೆ ಬೊಕ್ಕ ದಾಲ ತಿನ್ಪು ಚಲಲ್ಲ ಒಂಜಿ ಖಾಲಿ ಆ್ಯಪಲ್ ಮಾತ್ರ ತಿನ್ಪುನು ಅವಳ ಚೂರು ಒಂಜೊಂಜಿ ಪೀಸ್ ತಿನ್ಪಲ ಆತೆ ಜಾಸ್ತಿ ತಿನ್ಪು ಚಲು ಮಾರ್ನಿಂಗ್ ಅರ್ಲಿ ಮಾರ್ನಿಂಗ್ ತಿನ್ನಿಯರಾಪುಜಿ ನಮಕ್ಕೆ ತಿನ್ನಿಯರಾಪುಜಿ ಬೊಕ್ಕ ಜೋಕ್ಲೆಂಚ ತಿನ್ಪೀರು ಬೊಕ್ಕ ಚೂರು ಬೆಚ್ಚ ನೀರು ಬರ್ಪಲ್ ಆತ ಪರ್ದು ಬೊಕ್ಕ ಸ್ಕೂಲ್ ತಗೋಪೆ ಮಾರ್ನಿಂಗ್ ನಾಳೆಗಿಂದ ಟಿಫಿನ್ ನಾನು ಇವನ್ ರೆಡಿ ಮನ್ಪುಜಿ ತಾಯಿ ಪಂಡ ಅಲ್ಲಿಗೆ ಸ್ಕೂಲ್ಗೆ ಟಿಫಿನ್ ಪೂರ ಪತ ಪಾರಗೆ ಇಜ್ಜಿ ಅಲ್ಲೇ ಕೊರ್ಪೇರು 11 ಗಂಟೆಗ್ಲ 12 ಗಂಟೆಗ್ಲ ಅವಳೇ ಕೊರ್ಪೇರು ಪೂರ ಬೊಕ್ಕ ಇನ್ನು ಅಲ್ಲಿಗೆ ಸ್ಕೂಲ್ಡ್ ಒಂಜಿ ಫೋಟೋ ಶೂಟ್ಲ ಉಂಡು ಬೊಕ್ಕ ಕೋಡೆ ಸ್ಕೂಲ್ ಪೋತುಜಲ್ಲ ಕೋಡೆ ಚೂರಲ್ಲಿ ಹುಷಾರಿತ್ತುಜಿ ಅಂಚೆ ಕೋಡೆ ಕಟ್ಪುಡ್ತುಜಿ ಬಟ್ ಇನ್ನಿಲ್ಲ ಕಟ್ಪುಡ್ನ ಇಚ್ಚಿಂದಿತ್ತು ಆಂಡ ಫೋಟೋ ಶೂಟ್ ಉಂಡ ತಾಯಿಗೋಸ್ಕರ ಕಟ್ಪುಡೊಂದುಲ್ಲೇನಿ ಸ್ಕೂಲ್ ಪೋನಾಗ ಗ್ಲೌಸ್ ಕ್ಯಾಪ್ ಬೊಕ್ಕ ಜಾಕೆಟ್ ಪೂರ ಪಾಡ್ದೆ ಕಟ್ಪುಡ್ನ ದಾಯಿ ಬಂಡ ಪಿದಾಯಿ ಮಸ್ತ್ ಚಳಿ ಉಂಡು ಬೊಳ್ಪು ಗತ 7 ಗಂಟೆ ಆನಗ ಮಸ್ತ್ ಚಳಿ ಇಪ್ಪುಂಡು 7 ಗಂಟೆ ಆವೊಂದು ಬತ್ತನು ಮುಲ್ಪ ಊರುಟೊಂಜಿ 10:30 ಗಂಟೆ ಅವು ನಮ್ಮನ ಊರುಗ್ಲ ಈಡೇಗ್ಲ ಒಂಜಿ 3 ಗಂಟೆ ಡಿಫ್ರೆನ್ಸ್ ಉಂಡು ಅಂಚ ನಾನು ಪಿದಾಡ್ನೆ ಎಂಕ್ಲೆ 7 ಗಂಟೆ ಆವೊಂದು ಬತ್ತನು 7 ಗಂಟೆ ನಾವು ಗಾಡಿ ಬರ್ಪುಂಡು 7 ಗಂಟೆ ಉಂಡು 7 ಗಂಟೆ ಅನ್ನತಲ್ಲಿ ಇಂಚೆ ಇಪ್ಪುಂಡು ಏಳು ಗಂಟೆನ ಎಂಕ್ಲೊಂಜಿ ಇಲ್ಲಲ್ದಿ ಪಿದಾಡುವ ಪಂಡ 7:10 ಗಣಗ ಗಾಡಿ ಬರ್ಪುನು ಪೋ ಪೊಳೆ ಬೇಗ ಕ್ಯಾಪ್ಲ ಗ್ಲೌಸ್ಲ ಪಾಡ್ದಿತ್ತ ಅಲ್ಲಿಗೆ ಬೋರ್ಚಿಗೆ ಅಂಚ ದೆಪ್ಪದ ಬ್ಯಾಗ್ ತೊಲೆ ಪಾಡ್ದು ಬುಡಿಯುತ್ತೆ ಇಂಚಿ ಬಲಿ ಬಾಬಾ ರೋಡ್ಗೆ ಬಲಿ ಅಲ್ಲೇ ಪೋಪೊಳೆ ಪೊಳೆ ಪೋಯ್ ಬೇಗ ಮೆಲ್ಲ ಪೋಯ್ ಬೇಗ മോള് ഒന്നത് വെയിറ്റ് മൺപോ പണ്ട ಬರ್ಪೆ ಬತ್ತಿ ಒಕ್ಕಂಕ್ಲ ಗೇಟ್ എടുത്ത് പിതായി പോപ്പുണു ಐಕದಮ್ಮ ಗೇಟ್ എടുത്ത് പിതായി പോപ്പുച്ച ಯಾ What is that? It's my favorite song. ಚಲಿಯ ಪುಜಿರೆಗೆ ಕ್ಯಾಪ್ ಕೊಡ್ಚು ಬಾಬು ಏನಕ್ಕೆ ಗ್ಲೌಸ್ ಬ್ಯಾಗ್ ಇಟ್ಟುಂಡವೇ ಟೀಚರ್ ಪಂಕ್ ಇಂಚು ಬಲಿ ಇನ್ನು ಆತ ಚಲಿ ಇಜ್ಜಿ ಅಂತೆ ದೊಮ್ಮು ಬೈದನು ಜನ ಈತ ಬರ್ತಾನೆ ಮಸ್ತ್ ಚಲಿ ಇಪ್ಪುಂಡು ನೀವು ಓಕೆ ಕೆಲವೊಂದ್ಸಲ ಚಳಿ ಜಾಸ್ತಿ ಇಪ್ಪುಂಡು ಕೆಲವೊಂದ್ಸಲ ಮಸ್ತ್ ಕಮ್ಮಿ ಅಂಚೆ ಇನ್ನು ನಾರ್ಮಲ್ ಉಂಡು ಅಂತೆ ಇಂಚೆ ನಿತ್ತು ನೆಟ್ಟೆ ಜನ ಮಸ್ತ್ ಚಳಿ ಇತ್ತು
ಅಕ್ಕೆರಗ್ಲ ಪುಜಿ ಬೊಕ ಪಾರಗ್ಲ ಬಂಗಾಪುಂಡು ಒಂಜಿ 5-10 ನಿಮಿಷ ಮುಳ್ಳು ವೆಯ್ಟ್ ಮಾಡ್ಪೆಂಕಲ್ಲ ಕುಳ್ಳು ಒಂದು ಪೂರ ಜೋಕ್ಲು ಪೋತಾದ್ನಿ ಕೆಲವು ಜೋಕ್ಲು ದೂರ ಪೋಪೇರು ಅಗ್ಲ 7 ಗಂಟೆ ಮುಟ್ಟು ಪೋಪೇರು ಇತ್ತೆ ಆಫೀಸ್ ಪೋಪನಾಗ್ಲು ಪೂರ ಪೋಂದಿಪ್ಪೇರು ಎನ್ನ ಮಗಳನ್ನ ಸ್ಕೂಲ್ ಒಂದು 6 ಗಂಟೆ ಮಾರ್ನಿಂಗ್ ಸ್ಟಾರ್ಟ್ ಆಪುಂಡು ಮಾರ್ನಿಂಗ್ 6 ಇರ್ತು ಬೈಯಾಗ 6 ಗಂಟೆ ಮುಟ್ಟ ಪಂಡ ಯಾನ್ ಮಾತ್ರ 7 ಗಂಟೆಲಿ ಎತ್ತ ಪೋಪುನ ಪಂಡ ಕೆಲ ವರ್ಕಿಂಗ್ ಪೂರ ಪೋಪಿರತ್ತ ಆಗ್ಲ ಜೋಕ್ಲಿನ ಪೂರ 6 ಗಂಟೆಲಿ ಎತ್ತ ಹೊತ್ತು ಬಿಡ್ಪೇರು ಪಂಡ 6 ತಿಂಗಳು ತಿಂಚಿನ ಜೋಕ್ಲು ಪೂರ ಅವಳು ಉಳ್ಳೇರು ಅಂಚ ಯಾನು 7 ಗಂಟೆ ಇರ್ತು ಬಟ್ ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ಪಂಡ ಮಧ್ಯಾಹ್ನ 1 ಗಂಟೆ ಕೂಡ ಪೋತಲೆ ಎತ್ತ ಬರ್ಪೆ ಪಂಡ ಯಾನ್ ಜಾಬ್ ಪೋಪು ಜೊತೆ ಇಲ್ಲಡೆ ಉಪ್ಪೇತ ಅಂಚ ಮಧ್ಯಾಹ್ನ ಮುಟ್ಟ ಯಾವೊಂದು ಪಂಡ ಅಲ್ಲೆಲ್ಲ 4 ವರ್ಷ ಆಯ್ನಾತೆ ಇತ್ತೆ ಪೋತು ಒಂಜಿ 8 ಗಂಟೆ ಒಂಜಿ ಬ್ರೇಕ್ಫಾಸ್ಟ್ ಕೊರ್ಪಿರು ಐನಡ್ ಪಕ್ಕ ಪದ್ರಾಡರಿಕ್ ಒಂಜಿ ಲಂಚ್ ಪೂರ ಅಲ್ಲಿ ಪದ್ರಾಡರಿಕ್ ಕೊರ್ಪಿರು ಐನಡ್ ಪಕ್ಕ ಜೆಪ್ಪವಿರು ಎಂಕ್ಲ ಪೋತಿಪ್ಪುನ ಜೆತ್ತಿಪ್ಪೇರು ಬೊಕ್ಕ 1 ಗಂಟೆನ ಪೋತಲೆ ಎತ್ತ ಬರ್ಪೆ ಎಂಕಲ ಬೊಕ್ಕ ನೀರು ಪೂರ ಅಕ್ಲೆ ಕೊರ್ಪಿರು ಪಂಡ ಎಂಕ್ಲ ಪೇಮೆಂಟ್ ಪಡವು ಮಂತ್ಲಿ ಈತಂದು ದಾಳ ಫುಡ್ ಪತ ಪಾರಗಿಜ್ಜಿ ಬೊಕ್ಕ ಕೆಲವು 6 ಗಂಟೆ ಪೂರ ಮುಟ್ಟ ಜೋಕ್ಲು ಇಪ್ಪಿರತ್ತೆ ಅಕ್ಲಿಗೆ ಒಂಜಿ 3 ಗಂಟೆ ಟಿಫಿನ್ ಪತ ಪಾರ ಇಪ್ಪುಂಡು ಪಂಡ ಎಂಕಲ ಮಧ್ಯಾಹ್ನ ಪೋತಲೆ ಎತ್ತ ಬರ್ಪದ ಅಂಚೆ ಎಂಕಲೆ ದಾಳ ಕಡ್ಪುಡ್ರ ಗಿಜ್ಜಿ ಅಕ್ಲಿಗೆ ಮಂಡೇ ಇರ್ತು ಫ್ರೈಡೇ ಮುಟ್ಟ ಎನ್ನ ಡೈಲಿ ರುಟೀನ್ ಒಂದು ಎಪ್ಪುಂಡು ಮಗಲೇನು ಸ್ಕೂಲ್ ಉಳ್ಳೆತ್ತ ಪೋಪುನಳ್ಳೆತ್ತ ಬರ್ಪುಣ ಒಂದು ಮಾರ್ನಿಂಗ್ ಒಂಜಿ 7 ಗಂಟೆ ಪೋಪೆ 7 ಗಂಟೆ ಪೋಂಡೊಂಜಿ ರಿಟರ್ನ್ 7:30 ಆಪುಂಡು ಬಣ್ಣಗ ವಾಪಸ್ ಬತ್ತದ ಇಲ್ಲಡು ಇಲ್ಲು ಕ್ಲೀನ್ ಬೊಕ ಆಟಿಲ್ ಮನ್ಪುಣು ಅವು ಚೂರು ಕೆಲಸ ಪೂರ ಅನ್ನಾಗ 12:30 ಆಪುಂಡು ಕೂಡ 1 ಗಂಟೆಗೆ ಎತ್ತ ಬರ್ರಾಗ ಪೋಡು ಬೊಕ ಮೊಳ್ಳು ಸಾಟರ್ಡೆ ಸಂಡೇ ಸ್ಕೂಲ್ಗೆ ಪೂರ ರಜೆ ಇಪ್ಪುಂಡು ಇವನ್ ಯಾನ್ ಜಾಬ್ಗಳ ಪೋಂದಿಜ್ಜತ ಜಾಬ್ ಪೋಳಿ ಮೇಡು ದೀತು ಪೋಡಾಪುಂಡು ಬಟ್ ಅಕ್ಲು ನಮ್ಮ ಜೋಕ್ಲೇನು ಎಡ್ಡೆ ತೂಪೆರ ಅಂದು ನಮಕ್ ಗೊತ್ತು ಜೊತ ಅವಕ್ಕೋಸ್ಕರ ಯಾನ್ ಜಾಬ್ ಪೂರ ಪೋಂದಿಜ್ಜಿ ಇಲ್ಲಡೆ ಉಳ್ಳೆ ಸೊ ಇಂಚನೆ ಟೈಮ್ ಪಾಸ್ ಪೋಪುಂಡು ಮಂಡೇ ಇರ್ತು ಫ್ರೈಡೇ ಮುಟ್ಟ ಎಂಕ್ ಒಂದೇ ಸ್ಕೂಲ್ಗೆ ಎನ್ನ ಮಗಳು ಪೋಪುಂಡು ಅಂದೆತ್ತ ಪುದರ್ ಸ್ಮೈಲಿ ಕಿಡ್ಸ್ ಇಂದು ಮುಲ್ಪ 6 ತಿಂಗಳು ಇಡ್ತು 7 ವರ್ಷ ಮುಟ್ಟದ ಜೋಕ್ಲು ಉಳ್ಳೇರು ಮುಲ್ಪ ಯಾನು ಕ್ಲಾಸ್ ರೂಮ್ ತಗೊಳ್ಳೈ ಪೋತು ಬುಡ್ದು ಬರ್ಪುನಡೆ ಮುಟ್ಟ ಎಂಕ್ ಡ್ರೈವರ್ ವೆಯ್ಟ್ ಮಾಡ್ಪೇರು ಮುಲ್ಪ ಒಂದೇ ಇಂಡಿಯನ್ ಸಿಪ್ನ ಕಾಂಪ್ಲೆಕ್ಸ್ ಮುಲ್ಪ 45 ಇಲ್ಲು ಉಂಡು ಆಂಡ ಎಂಕಲಿಗೆ ಇಲ್ಲು ಮುಲ್ಪ ತಿಕ್ಕುತುಜಿ ದಯಪಂಡ ಮುಲ್ಪ ಇಲ್ಲು ಕಾಲೇಜಿಗೆ ಆಲ್ರೆಡಿ ಎಂಕಲ್ ಅಪ್ಲಿಕೇಶನ್ ಕೊಡ್ತಾ ಪಂತೇರು ಇಲ್ಲು ಖಾಲಿ ಆನಾಗ ಎಂಕಲಿ ನೀಡಿಗೆ ಮೂವ್ ಮನ್ಪ ಅಂದು ಮುಲ್ಪ ಜೋಕ್ಲೆ ಪೂರ ಗೊಬ್ಬೆರು ಪೂರ ಟೆನ್ಷನ್ ಇಜ್ಜಿ ಪೂರ ಇಂಡಿಯನ್ಸ್ ಉಪ್ಪುನು ಇತ್ತೆ ಟೈಮ್ 7:30 ಬಾಲೆನ ಪೋತು ಸ್ಕೂಲ್ ಬಿಡುದು ಬತ್ತೆ 7 ಗಂಟೆ ಪೊಂಡ 7:30 ಆಪುನು ಬಣ್ಣಗ ಅಂಡ್ ಅವು ಆಡೆಗ್ ಇಂಡಿಯನ್ಸ್ ಪೂರ ಉಳ್ಳಿರ್ತ ಆಡೆ ಪೂರ ಪೋದು ಕೆಲವು ಬೇತೆ ಬೇತೆ ಸ್ಕೂಲ್ ಪೋಪುನ ಜೋಕ್ಲು ಪೂರ ಒಪ್ಪೆರು ಆಡೆ ಪೂರ ಬುಡುದು ಬಣ್ಣಗ ಲೇಟ್ ಆಪುನು ಜನ ಡೈರೆಕ್ಟ್ ಪೋಡ ಒಂಜಿ 3 ಮಿನಿಟ್ಸ್ ಸಾಧ್ಯ ಆತೆ ಬಟ್ ಒಂದು ಜೋಕ್ಲೆನ್ ಬುಡುದು ವಾಪಸ್ ಆಗ್ಲೆಲ್ಲ ಎತ್ತ ಬರೋಡು ಪೇರೆಂಟ್ಸ್ ಪೂರ ಸ್ಕೂಲ್ ಹೊಡ್ದು ಬತ್ತೆ ಅಂಚೆತ್ತೆ ಬ್ರೇಕ್ಫಾಸ್ಟ್ ಪಂಪೆರ ರೆಡಿ ಮಂತೊಂದುಲ್ಲೆ ಇನಿ ಬ್ರೆಡ್ ಆಮ್ಲೆಟ್ ಮನ್ಪುಕ ಅಂದ್ ಒಂಜಿ ಎಂಕ್ಲೆ ಎಗ್ ಪೂರ ಈ ಟೈಪ್ ತಿಕ್ಕುನು ಅಂಡ ವೈಟ್ ಎಗ್ ತಿಕ್ಕುಜಿ ಮುಲ್ಪ ಈ ಕಲರ್ ಎಗ್ ತಿಕ್ಕುನು ಎಂಕ್ಲೆಗ್ ಅಂಚೆ ಎಂಕ್ ಕೊರ್ತಿಗತ ಒಂತೆ ಈ ರೆಡ್ ಎಗ್ ಪಾರ್ದ ಆಮ್ಲೆಟ್ ಮಂತೊನ್ನೆ ಪಾಡು ಚೂರು ಆನಿಯನ್ ಒಂದೆಲ್ಲ ಪಾಡು ಕೊತ್ತಂಬರಿ ಸೊಪ್ಪು ಕೈಕೊಟ್ಟು ಬ್ರೆಡ್ ಟೋಸ್ಟ್ ಮಾಡ್ತೊಂಡೆ ಬೊಕ್ಕ ಎಂಕ್ಲೆ ಮಿಲ್ಕ್ ಪೂರ ಇಂಚೆ ತಿಕ್ಕುನು ಪಂಡ ಈ ಟೈಪ್ ಬಾಕ್ಸ್ ಇಪ್ಪುಂಡು ಒಂದೇ ಆಜಿ ಬಾಕ್ಸ್ ಇಪ್ಪುಂಡು ಪಂಡ 6 ಲೀಟರ್ ಇಪ್ಪುಂಡು ಈಗ 1 ವರ್ಷ ಎಕ್ಸ್ಪೈರ್ ಇಪ್ಪುಂಡು ಅಂಚ ಈ ಮಿಲ್ಕ್ ಎಂಕ್ಲೆ ಯೂಸ್ ಮನ್ಪುಂಡು ಪಂಡ ಫ್ರೆಶ್ ಮಿಲ್ಕ್ಲ ತಿಕ್ಕುಂಡು ಫ್ರೆಶ್ ಮಿಲ್ಕ್ 4-5 ದಿನ ಪೂರ ಯೂಸ್ ಮನ್ಪೊಲಿ ಬಟ್ 1 ವರ್ಷ ಮಟ್ಟ ಯೂಸ್ ಮನ್ಪೊಲಿ ದಟ್ ಎಕ್ಸ್ಪೈರ್ ಡೇಟ್ ಕೊಡ್ತಿರ್ದಲ್ಲಿ ಒಂದು ಡಿಸೆಂಬರ್ 2023 to 24 ಮುಟ್ಟ ಆ್ಯಂಡ್ ದೆನ್ ಯೂಸ್ ಮಂತೊಂದುಲ್ಲೆತ್ತೆ ಕಾಫಿ ಮನ್ಪುಡು ಅಂಚೆ ಚೂರು ಮೈಕ್ರೋವೇವ್ ಉಟ್ಟೆ ಬೆಚ್ಚ ಮಂತದ್ದು ಚೂರು ಕಾಫಿ ಪೌಡರ್ಲ ಬೊಕ್ಕ ಬೆಲ್ಲದ ಪೌಡರ್ಲ ಪಾಡು ಮಂತೊಂದು ಅರ್ಜೆಂಟ್ ಹಾಕು ಮೈಕ್ರೋವೇವ್
ಜಾಸ್ತಿ ಆಗ್ಲೂ ಬ್ರೆಡ್ ಯೂಸ್ ಮಾಡು ಪಂಡ ಯಾನು ಹೊರ್ತಿ ಮಾರ್ನಿಂಗ್ ಹಸ್ಬೆಂಡ್ಗೆ ಡ್ಯೂಟಿ ಹೋಗಿಪ್ಪೇರು ಅಂಡ್ ಹೆಂಗೆ ಕೊಡ್ತೀಗ ಅಂಚ ಬ್ರೆಡ್ ಮಾತ್ರ ఒక ಬಾಳೆಲ್ಲ ತಿನ್ಪುಜಲ್ಲ ಮಾರ್ನಿಂಗ್ ದಾರ ಆಳು ಮಧ್ಯಾಹ್ನ ಬಂದಾಗ ಏನನ್ನೆಲ್ಲ ಮಾಂತ ದೀಪೆ ನಾನು ಬ್ರೆಡ್ ಆಮ್ಲೆಟ್ ಇಂಚನೆ ಮಾಂತ ತಿನ್ಪುಡು ಮಾರ್ನಿಂಗ್ ದೋಸೆ ಇಡ್ಲಿ ಮಾಂತಂದ ಬೊಟ್ಟುಗೆ ಎಲ್ಲ ತಿನ್ಪುಣ ಇಳಿಚೇರಿ ನಾನು ಹೊರ್ತಿ ತಿನ್ನೋಡಾದೆ ಯಾಕೆಂಕ್ಲ ವೀಕೆಂಡ್ ಪುರಂಡ ಇಡ್ಲಿ ದೋಸೆ ಮನ್ಪುನು ಬ್ರೇಕ್ಫಾಸ್ಟ್ಗೆ ರೆಡಿ ಅಂಡು ನಾನು ಅದನ್ನು ತಿನ್ನೋಡು ತಿನ್ನದ ಪಕ್ಕ ಚೂರು ಇಲ್ಲದ ಬೇಳೆ ಪುರಂಡು ಒಬ್ಬರ ಮಾತದೆ ನಾನು ಮಧ್ಯಾಹ್ನ ತಿಕ್ಕು ಪಂಡ ಮಧ್ಯಾಹ್ನ ಕೂಡ ಸ್ಕೂಲ್ ಪಾರಂಡು ಸೊ ಬೊಕ್ಕ ತಿಕ್ಕು ಎಣ್ಣಿಕ್ಲಿಗೆ ಅಡೆ ಮುಟ್ಟ ಬಾಯ್ ಇನ್ನು ಮಧ್ಯಾಹ್ನಗೆ ಎಗ್ ಕರಿ ಮಲ್ಪೊಡೊಂದು ಅವಕ್ಕೆ ಮಸಾಲ ರೆಡಿ ಮಲ್ತೊಂದಿಲ್ಲ ಅವಕ್ಕೋಸ್ಕರ ಚೂರು ಬಾಣಲಿಗೆ ಎಣ್ಣೆ ಪಾಡೋಡು ಬೊಕ್ಕ ಕಟ್ ಮಾಡ್ತೀನಿ ಅಂಚಿನ ಚೂರು ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ರೆಡ್ ಆನಿಯನ್ ದೇತಂತೆ ರೆಡ್ ಟೊಮೆಟೊ ಬೊಕ್ಕ ರೆಡ್ ಕಾಯಿ ಮುಂಚಿ ಖಾರ ಗೇತ್ ಬೋಡ ಆತು ಅವೇನು ಪೂರ ಪಾಡ್ದು ಲಾಯ್ಕದು ಫ್ರೈ ಮಾಡ್ತೊನೋಡು ಅವೇ ತೊಟ್ಟು ಚೂರು ತಾರ ಎಲ್ಲ ಪಾಡೋಣ ಅವೆಲ್ಲ ಪೂರ ಪಾಡ್ದು ಲಾಯ್ಕದು ಫ್ರೈ ಆಯ್ಬೊಕ್ಕ ಚೂರು ಚಪ್ಪೆ ಆಯ್ಬೊಕ್ಕ ಅವೇನು ಸೋಕ್ ಗ್ರೈಂಡ್ ಮಾಡ್ತೊನೋಡು ಪಂಡ ಏಪಳ ಎಗ್ ಮಸಾಲ ಲಾಯ್ಕ್ ಹಾಪುಜಿ ಒಂದು ಎಕ್ಕದಲ್ಲ ಜಾಸ್ತಿ ಮಸಾಲ ಪೂರ ಪಾಡ್ರಿಜ್ಜಿ ಅಂಚ ಅದಕ್ಕೋಸ್ಕರ ನಾನು ಈ ಟೈಪ್ಡುಲ ಎಗ್ ಕರಿ ಮಲ್ತೊಂಡೆ ಮಲ್ಪಿರಾಗ್ಲೇ ಈಸಿ ಒಂದು ಪೂರ ಮಸಾಲ ಪೂರ ರೆಡಿ ಆಯ್ಬುಕ್ಕ ಬೊಕ್ಕ ಚೂರು ಬಾಣಲಿಗೆ ಎಣ್ಣೆ ಪಾಡೊಂದು ಒಗ್ಗರಣೆ ಮಲ್ತೊಂಡು ಅವಕ್ಕೆ ಚೂರು ಆನಿಯನ್ ಪಾಡ್ದು ಫ್ರೈ ಮಾಡ್ತೊಂಡು ಬೊಕ್ಕ ಕಡೆ ದಿಣ್ಣಂಚಿನ ಮಸಾಲ ಪಾಡ್ದು ಸೋಕು ಕೊದಿಪ್ಪೋಡು ಪಂಡ ನಮಕ್ ಏತ್ ಗ್ರೇವಿ ಬೋಡು ಆತು ಪಾಡೊಂಡಾಂಡು ಜಾಸ್ತಿ ನೀರು ಪಾಡ್ರಿಜ್ಜಿ ದಪ್ಪನೆ ಇಪ್ಪುಡು ಗ್ರೇವಿ ಅಪ್ಪಗ ಲಾಯ್ಕ್ ಹಾಪುಂಡು ಒಂದೇ ತೊಟ್ಟಿಗೆ ಚೂರು ಮಂಜಲು ಉಪ್ಪು ಬೊಕ್ಕ ಚೂರು ಕೊತ್ತಂಬರಿ ಪೌಡ್ರ್ ಪೂರ ಪಾಡ್ದು ಲಾಯ್ಕ್ ಆತು ಕೊದಿಪ್ಪವನ್ವೆ ಕೊದಿ ಬೊಕ್ಕ ಚೂರು ಬೊಕ್ಕ ಎಗ್ ಪಾಡ್ನಂಡು ಲಾಯ್ಕ್ ಆತು ಒಂಜಿ 2 ನಿಮಿಷ ಬೊಕ್ಕ ಚೂರು ಕೊದಿಪ್ಪವಡು ಅವೆ ಸೈಡ್ ಚೂರು ಕಟ್ ಮಲ್ತೊನೋಡು ಬೊಕ್ಕ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡ್ನ ನಮ್ಮನೆ ಎಗ್ ಕರಿ ರೆಡಿ ಅಂಡು ಲಾಯ್ಕ್ ಹಾಪುಂಡು ಇಂಚ ಮಲ್ಪೆರಗ್ ಸೊ ಏರು ಪೂರ ಇಂಚ ಮಲ್ತು ಜರ ಅವರ ಟ್ರೈ ಮನ್ಪ್ಲೆ ಲಾಯ್ಕ್ ಹಾಪುಂಡು ಒಂದೇ ತೊಟ್ಟಿಗೆ ನೀನು ಗೋಧಿ ದೋಸೆ ಮನ್ಪೆರ ರೆಡಿ ಮಂತೊಳ್ಳೆ ಗೋಧಿ ದೋಸೆ ಮನ್ಪೆರಾಗ್ಲೇ ಈಸಿ ನಮ್ಮನ ಚಪಾತಿ ಪೂರ ಯೂಸ್ ಮನ್ಪತ್ತ ಆಟ ಅವಕ್ಕೆ ಚೂರು ಮೊಸರುಲ್ಲ ಬೊಕ್ಕ ಚೂರು ಉಪ್ಪು ಪಾಡ್ದು ಸೋಕ್ ಮಿಕ್ಸ್ ಮಂತೊಂಡಾಂಡು ಪಂಡ ಸೋಡಾ ಪೂರ ದಾಲ ಪಾಡ್ರಿಜ್ಜಿ ಲಾಯ್ಕ್ ಹಾಪುಂಡು ದೋಸೆ ಒಂಜರ ಟ್ರೈ ಮನ್ಪಂದಾಗ್ಲು ಸೊ ಎಗ್ ಕರಿಲ ದೋಸೆಲ ಇನ್ನು ಮಾಂತಿಯಡು ಅಂತುಳ್ಳೆ ಪಂಡ ಮಗಳಿಗೆ ಬತ್ತ ತಿನಿಯರಾಗ್ಲ ಬೋಡತ್ತಂದು ನಿಗ್ಲೇಕ ದೇಕ ಮಿತ್ತಿರ್ ಚೂರು ತುಪ್ಪಲ ಹಾಪುಂಡು ಆಯಿಲ್ ಹಾಪುಂಡು ಅವುಲ ಪಾಡೋಳಿ ತುಪ್ಪ ಪಾಡ್ನರ ಲಾಯ್ಕ್ ಟೇಸ್ಟ್ ಹಾಪುಂಡು ಪಂಡ ಬೆಚ್ಚ ತಿನ್ನಿಯರ ಗೋಧಿ ದೋಸೆ ಮಸ್ತ್ ಎಡ್ಡೆ ಹಾಪುಂಡು ಸೊ ಯಾನ್ ಚೂರು ಮಾಂತಿ ಉತ್ಪು ಹೊಂದುಲ್ಲೆ ಪಂಡ ಬತ್ತಿ ಕೊಡ್ಲೆ ಅಲ್ಲಿಗೆ ತಿನ್ನಿಯರ ಬಡಾದಿಪ್ಪುಂಡು ಅವಕ್ಕೋಸ್ಕರ ಟೈಮ್ 12:15 ಅಂಡ್ ಇತ್ತೆ ಮಗಲೆಳ್ಳೆತ್ತ ಬರ್ರಾಗ ಪೋಂದುಲ್ಲೆ ಅಂಡ ಇಲ್ಲೆಲ್ಲ ತಾಟಿಲ್ ಬೊಕ್ಕ ಬೇಲೆ ಪುರ ಆತನ ಗೀತು ಕೊಡ್ತಾಂಡು ಅಂಚ ಟೈಮ್ ಒಂಜಿ ಬೇಗ ಪೋಪುಂಡು ಗೊತ್ತೇ ಆಪುಜಿ ಟೈಮ್ ಪೋಪುನ ಅಂಚ 12:15 ಬತ್ತು ಮೊಳು ಕುಲ್ಲುವೆ ಬಟ್ ಡ್ರೈವರ್ ಕೆಲವು ಸಲ ಬೇಗ ಬರ್ಪಿರು ಕೆಲವು ಸಲ 1 ಗಂಟೆ ಎಲ್ಲ ಹಾಪುಂಡು ಅಂಚ ಯಾನಿತ್ತೆ ಪಿದಾಡಿ ಮುಲ್ಪ ಲೇತ ಬೇಗ ಪೋತ್ಲೇತ ಬರ್ಪೆಂದು ಸ್ಕೂಲ್ಗೆ ರೀಚ್ ಆಯೆ ಒಂದು ನನ್ನ ಮಗಳ ಫ್ರೆಂಡ್ಸ್ನಾಗಲ ಅಗಲ ಒಂಜಿ ಬಣ್ಣಗ ವೀಡಿಯೋಸ್ ಮಾಡ್ತಂಡೆ ಒರ್ತಿ ಲಕ್ಷ್ಮಿ ಅಲ್ಲಿ UKG ಬೊಕ್ಕೋರಿ ಜಸ್ವಿಕ್ ಎನ್ನ ಮಗಳ ಕ್ಲಾಸೆ ಸ್ಕೂಲ್ ಹಿಡ್ದು ಬತ್ತದ ದೋಸೆ ಪುರ ತಿಂದದಲ್ಲಿ ಜೆತ್ತಳು ಪಂಡ ದೊಂಬಿತ್ತು ನೀನು ಅಂತೆ ಅಂಚ ಬೊಲ್ಪುಗ್ಲ ಬೇಗ ಲಕ್ಕೊಳ್ಳತ್ ಅಂಚ ಜೆತ್ತಿತ್ತಳು ಲಕ್ಕದ ಬೊಕ್ಕ ಬೈಯಡೆ ಏನಂಡಲ್ಲ ಸ್ನ್ಯಾಕ್ಸ್ ಬೋರ್ಡ್ ಪಂಡದ ಫ್ರೆಂಚ್ ಫ್ರೈಸ್ ಮಂತೊಂದುಲ್ಲೆ ಫ್ರೆಂಚ್ ಫ್ರೈಸ್ ಪ್ರಯಾಣ ಇಲ್ಲಡೆ ಮಲ್ತೊನ್ವೆ ಪಂಡ ಹಂಗಾಯ್ತು ಪತ್ತನ ಫ್ರೋಜನ್ ಇಪ್ಪುನ ವಾತ ಎಡ್ಡೆ ಇಪ್ಪುಜಿಂದು ನಮಕ್ ಇಲ್ಲಡೆ ಫ್ರೆಶ್ ಆತು ಮಂತೊನೊಲಿ ಯಾನಿ ನೀ ಮೂಜಿ ಪೊಟಾಟೋತೆ ತೊಂತೆ ಅವೇನು ಕಟ್ ಮಂತದ ಫಸ್ಟ್ಗೆ ಚೂರು ನೀರು ಪಾಡೋಡು ಪಂಡ ಈಜ ನಾವು ಕಲರ್ ಚೇಂಜ್ ಆಪುಣದು ನೀರು ಹಿಡ್ದೆತ್ತದೊಂಜಿ ಕುಂಟು ಪಾಡ್ದು ಅವೇನು ಡ್ರೈ ಮಂತೊನೋಡು ಬೊಕ್ಕ ಇಂಚ ಫ್ರೈ ಮಲ್ತೊಂಡಾಂಡು ಲಾಯ್ಕ್ ಕ್ರಿಸ್ಪಿ ಆಪುನಡೆ ಬೊಟ್ಟ ಫ್ರೈ ಮಂತೊನೋಡು ಬೊಕ್ಕ ಫ್ರೈ ಆತದ ಎತ್ತಿ ಬೊಕ್ಕ ಅವಕ್ಕೆ ಚೂರು ಬ್ಲ್ಯಾಕ್ ಸಾಲ್ಟ್ ಬ್ಲ್ಯಾಕ್ ಪೆಪ್ಪರ್ಲ ಪಾಡೊಂಡಾಂಡು ಲಾಯ್ಕ್ ಆಪುಂಡು ತಿನ್ನಿಯರಾಗ್ಲ ಇವನ್ ಜೋಕ್ಲೆಗ್ಲ ಮಸ್ತ್ ಇಷ್ಟ ಆಪುಣಂದು ಏನು ಪೂರ ತಿನ್ನಿಯರಾಗ ಟೊಮೆಟೊ ಸಾಸ್ ತೊಟ್ಟುಗು
ಇಲ್ಲ ಕೊಂಚ ಪೊಸಾಗೆ ಎಷ್ಟು ಬೈದನು ಏತು ಶೋಕದ ಪುಚ್ಚೆ ತುಲೆ ಎಂಗ್ಲ ಚಾಪರ ಒಂದಿತ್ತ ಬ್ಯಾಕ್ ಸೈಡ್ ಡೋರ್ಲ ಓಪನ್ ಇತ್ತನು ಸೀದಾ ಇಲ್ಲ ತಲ ಇವತ್ತನು ಮಗಳಿಗೆ ಅವೇನು ತೂತು ಭಾರಿ ಖುಷಿ ಅಂಡು ಎರ್ನಾವ್ ಎಂಕಲ್ನವೇ ಕಾಂಪ್ಲೆಕ್ಸ್ ತಗಲ ತಿಪ್ಪೊಡು ಇವನು ಕೋಡೆಲ್ಲ ಬತ್ತಿತ್ತನು ಸೇಮ್ ಟೈಮಿಗೆ ಅಂಚ ಕೋಡೆ ಬಣ್ಣಾಗ ಬಿಸ್ಕೆಟ್ ಪೂರ ಪಾರ್ದಿತ್ತಳು ಅಂಚ ಇನ್ನಿಲ ಬತ್ತನು ತುಲೆ ಅಂಚ ಮಗಳ ಅವೇ ತೊಟ್ಟು ಗೊಬ್ಬ ಒಂದುಲ್ಲಳು ಬೊಕ್ಕ ದಾದ ಪಂಡ ಏರ್ ಪೂರ ಎನ್ನ ವೀಡಿಯೋನ ತೂವೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮಂತ್ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಾನು ಕೇಳೊಂದುಲ್ಲೆ ಅಂಚನೆ ಈ ವಿಡಿಯೋನ ಈಡೆಗೆ ಎಂಡ್ ಮನ್ಪೆ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸಿ ಯು ಇನ್ ನೆಕ್ಸ್ಟ್ ವಿಡಿಯೋ ಬಾಯ್